ಫ್ರೆಂಡ್ಸ್, ಇನಿ ಬ್ರೆಡ್ ಆಮ್ಲೆಟ್ ಎಂಚ ಮಲ್ಪುನ್ ಪಂದ್ ತೂಕ. ಬ್ರೆಡ್ ಆಮ್ಲೆಟ್ ಮಲ್ಪರೆಗ್ ಮಾತೆರೆಗ್ಲ ಬರ್ಪುಂಡು. ಆಂಡ ಸ್ಪೆಷಲ್ ಯಾದ್ ಯಾನ್ ಈ ವಿಡಿಯೋ ನಿಗಲೆಗ್ ತೋಪದ್ ಕೊರೊಂದುಲ್ಲೆ. ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ಲ ಮಲ್ಪುಲೆ. ಬ್ರೆಡ್ ಆಮ್ಲೆಟ್ ಮಲ್ಪರೆಗ್ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ಯಾನ್ ಆಜಿ ತಿತ್ತಿನ ಗೆತ್ತೊಂದೆ, ಆಜಿ ಸ್ಲೈಸ್ ಬ್ರೆಡ್ ಗೆತ್ತೊಂದೆ, ಒಂಜಿ ಮೀಡಿಯಂ ಸೈಜ್ದ ಕ್ಯಾಪ್ಸಿಕಮನ್ನು ಈ ಥರ ಸಣ್ಣ ಮುರಿದಿತ್ತೆ, ಒಂಜಿ ಮೀಡಿಯಂ ಸೈಜ್ದ ನೀರುಳ್ಳಿನೆಲ್ಲ ಕಟ್ ಮಲ್ದಿತ್ತೆ, ಕೊತ್ತಂಬರಿ ಸೊಪ್ಪು ಅರ್ಧ ಕಪ್ದಾತು, ಒಂಜಿ ಟೊಮೆಟೊ ಈ ಥರ ಕಟ್ ಮಲ್ದಿತ್ತೆ, ಮೂಜಿ ಕಾಯಿ ಮುಂಚಿ ಸಣ್ಣ ಮುರಿದಿತ್ತೆ, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅರ್ಧ ಸ್ಪೂನ್ದಾತು, ಅಂಚನೆ ಕಾಯರಿಗೆ ಎಣ್ಣೆ, ಒಂತೆ ಗರಂ ಮಸಾಲ ಪೌಡರ್, ಅರ್ಧ ಟೀ ಸ್ಪೂನ್ದಾತು ಹಳದಿ ಪೌಡರ್, ರುಚಿಗೆ ಏತು ಬೋಡ ಹಾಕೊಂಡು ಆತು ಉಪ್ಪು. ಒಂಜಿ ತವನು ಬೆಚ್ಚಾವರೆ ದೀತೆನ ಐಕ್ ಒಂತೆ ಎಣ್ಣೆ ಪಾಡುವೆ, ಎಣ್ಣೆಗೆ ಸರಿಟೆ ಬೆಚ್ಚಾವಡು, ಬೆಚ್ಚಾಯಿನ ಎಣ್ಣೆಗೆ ಯಾನು ನೀರುಳ್ಳಿನ ಪಾಡುವೆ, ಅಂಚನೆ ಕ್ಯಾಪ್ಸಿಕಮ್ಲ ಪಾಡುವೆ, ಕಟ್ ಮಲ್ತಿದ್ದೀನಿ ಟೊಮೆಟೊ ಪಾಡುವೆ, ಬೊಕ್ಕ ಕಟ್ ಮಲ್ತಿದ್ದೀನಿ ಕಾಯಿ ಮುಂಚಿಲ ಪಾಡೊಂದಿಲ್ಲ ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪುವೆ. ಟೊಮೆಟೊ ಪಾಂಡ ಆಮ್ಲೆಟೆಡ್ ಒಂತೆ ಸಾಫ್ಟ್ನೆಸ್ ಬರ್ಪುಂಡು. ತೂಲೆ ನಿಗುಲು ಪಾಡ್ದು ತೂಲೆ ನಿಗುಲು ಇಷ್ಟ ಅಂಡ ಮಾತ್ರ ಪಾಡ್ಲೆ, ಇಜ್ಜಂಡ ಮಲ್ದೊಡ್ಡಿ. ಕಾಯಿ ಮುಂಚಿಲ ಇಷ್ಟ ಇತ್ತನ ಪಾಡೋಲಿ, ಇಜ್ಜಂಡ ಗ್ರೀನ್ ಚಿಲ್ಲಿ ಸಾಸ್ಲ ಪಾಂಡ ಶೋಕ್ ಹಾಕೊಂಡು ಅವೇ ಫ್ಲೇವರ್ ತಿಕ್ಕೊಂಡು. ಒಂಜಿ ನಿಮಿಷ ಫ್ರೈ ಆಯ್ಬೋಕ ಐಕ್ ಗೆತ್ತಿತ್ತಿನ ಹಳದಿ ಪೌಡರ್ಲೆ ಅನ್ನಕ್ಕೆ ಪಾಡೊಂದುಲ್ಲೆ, ಅಂಚನೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ಲ ಪಾಡುವೆ, ಗರಂ ಮಸಾಲ ಪೌಡರ್ಲ ಪಾಡೊಂದುಲ್ಲೆ, ಒಂತೆ ಉಪ್ಪು ಪಾಡುವೆ, ಬೊಕ್ಕ ನಾನು ಅವರ ಸರಿಟ್ಟು ಮಿಕ್ಸ್ ಮಲ್ಪುವೆ. ಪಾಡ್ದಿನ ವೆಜಿಟೇರಿಯನ್ಸ್ ಪೂರ 50% ಬೇಯಿಂಡ ಅಯ್ಯ ಉಂಡು, ಬೊಕ್ಕ ಆಮ್ಲೆಟ್ ದೊಟ್ಟುಲ ಕಾಯಾರೆ ಉಪ್ಪುಂಡು, ಅಂಚಾದ್ ಒಂದು 50% ಬೇಯಿಂಡ ಇಯ್ಯ ಉಂಡಿತ್ತೆ. ನಾನು ಗ್ಯಾಸ್ ಆಫ್ ಮಲ್ಪುವೆ, ಗ್ಯಾಸ್ ಆಫ್ ಮಲ್ಪುದು ಒಂದೊಂತೆ ತಣ್ಣಗೆ ಅವರೇ ಬಿಡ್ಪೆ ಇಂತಾನೆ. ಒಂಜಿ ಬೌಲ್ಗೆ ತಂದೆ ಐಕ್ ರಡ್ಡ್ ತೆತ್ತಿಲ ಒಂತೆ ಉಪ್ಪು ಪಾಡ್ದು ಕರೆಕ್ಟಾದ ಬೀಟ್ ಮಲ್ದಿತ್ತೆ, ಕರೆಕ್ಟಾದ ಬೀಟ್ ಮಲ್ಪೊಡು, ಇಜ್ಜಂಡ ಐತ ಎಲ್ಲೋ ಬೇತೆ ಕಡೆ ಉಪ್ಪುಂಡು, ವೈಟ್ ಬೇತೆ ಕಡೆ ಉಪ್ಪುಂಡು, ಅಂಚಾದ್ ಸರಿಟ್ಟೆ ಬೀಟ್ ಮಲ್ಪೊಡು. ಇತ್ಯಾನ ಒಂದು ವೆಜಿಟೇರಿಯನ್ದು ದಾದ ಮಿಶ್ರಣ ಉಂಡು ಫ್ರೈ ಮಲ್ದಿನ ಅವೇನು ಒಂಜಿ ಸ್ಪೂನ್ ದಾದನೆಕ ಪಾಡೊಂದುಲ್ಲೆ, ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತು ದೀತಿತ್ತೆ, ಅವೆಲ್ಲ ಪಾಡ್ದು ನಾನು ಅವರ ಕರೆಕ್ಟಾದ ಮಿಕ್ಸ್ ಮಲ್ಪುವೆ. ಒಂಜಿ ತವ ಬೆಚ್ಚಾವರ ದೀತಾನ ಬೆಚ್ಚಾಯಿನ ಐಕ್ ಒಂತೆ ಎಣ್ಣೆ ಪಾಡುವೆ, ಬಟರ್ ಬಾಂಡೆಲ್ಲ ಹಾಕೊಂಡು ಇತ್ತಂಡ, ಅಂಚನೆ ಬೆಚ್ಚಾಯಿನ ಎಣ್ಣೆಗೆ ಯಾನ್ ಗೆತ್ತೊಂದಿನ ಬ್ರೆಡ್ಡನ್ನು ಒಂತೆ ಫ್ರೈ ಆಪಿನ ಮುಟ್ಟ ಫ್ರೈ ಮಲ್ಪುವೆ, ಒಂತೆ ಫ್ರೈ ಅಂಡೆ ಉಂಡು. ಫ್ರೈ ಆಯ್ಬೋಕ ನಾನೊಂಜಿ ಪ್ಲೇಟ್ ಯಾನು ಶಿಫ್ಟ್ ಮಲ್ತೊಂದುಲ್ಲೆ. ಏತ್ ಬ್ರೆಡ್ ಗೆತ್ತೊಂದರು ಅವೆನ್ ಪೂರೆಲ್ಲ ಅಂಚನೆ ಫ್ರೈ ಮಲ್ಪೊಡು, ಒಂತೆ ಕಲರ್ ಚೇಂಜ್ ಆಪಿನ ಮುಟ್ಟ ಫ್ರೈ ಮಲ್ತೊಂಡೆ ಉಂಡು. ಬೋಡಂಡ ಬಟರ್ಲ ಯೂಸ್ ಮಲ್ಪೊಲಿ ಬ್ರೆಡ್ ಫ್ರೈ ಮಲ್ಪುನಾಗ ಶೋಕ್ ಹಾಕೊಂಡು ತಿನ್ರೆಗ್. ಬ್ರೆಡ್ ಫ್ರೈ ಮಲ್ತ ಆಯ್ಬೋಕ ಅವೇ ತವಗು ಬೆಚ್ಚೆತ್ತಿನ ತವಗು ಯಾನೊಂತೆ ಎಣ್ಣೆನ ಪಾಡುವೆ, ಎಣ್ಣೆ ಪಾಡ್ಬೋಕ ಆಮ್ಲೆಟ್ದ ಮಿಕ್ಸಿಂಗ್ ಇದು ಅರ್ಧ ಪಾಡೊಂದುಲ್ಲೆ ಯಾನು. ಕೆಲವರು ಪೂರ ಡಿಸೈನ್ ಡಿಸೈನ್ದ ಶೇಪ್ ಪೂರ ಮಲ್ಪುವೆರ್ ಆಮ್ಲೆಟ್ದ, ಅಂಚೆ ಪೂರ ಮಲ್ಪರೆ ಮಲ್ಪೊಲಿ ತೊಂದರೆ ಇಜ್ಜಿ. ಒಂದೇನು ಬ್ರೆಡ್ ಬ್ರೆಡ್ಲ ಐತ ಮಿತ್ತಾನ್ ದೀವೊಂದುಲ್ಲೆ. ಅಂಚನೆ ಒರಿದಿನ ಎಗ್ ಮಿಕ್ಸಿಂಗ್ ನಾನು ಪಾಡೊಂದುಲ್ಲೆ, ನಾನು ಅವರ ತಿತ್ತಿದ ಮಿಕ್ಸಿಂಗ್ ಆದ ಅವೇನು ನಾನು ರೈತ ಮಿತ್ತೆ ಪಾಡುವೆ. ಒಂದು 2 ನಿಮಿಷ ಇಂಚನೆ ಫ್ರೈ ಆವಾಡು ಸರಿಟೆ. ಈ ಥರ ಒಂಜಿ ಸೈಡ್ ಕರೆಕ್ಟ್ ಅದು ಫ್ರೈ ಆತಂಡು ಇತ್ತಾನ ಆಮ್ಲೆಟನ್ನು ಸೈಡ್ ನಾನೊಂದು ಸೈಡ್ ಇಡ್ಲ ಕರೆಕ್ಟ್ ಅದು ಫ್ರೈ ಮಲ್ಪುವೆ, ರಡ್ಡು ಸೈಡ್ ಇಡ್ಲ ಇಂಚ ಫ್ರೈ ಮಲ್ಪೊಡು. ರಡ್ಡು ಸೈಡ್ಲ ಸರಿಟ ಫ್ರೈ ಆಯ್ಬೋಕ ಯಾನ ನಾನೊಂಜಿ ಪ್ಲೇಟಿಗೆ ಶಿಫ್ಟ್ ಮಲ್ತೊಂದುಲ್ಲೆ. ಒಂದೇನು ಕಾಟಿಗೆ ಎಂಚ ಪಂದಿತ್ತೆ ಅಂಚನೆ ಸೇಮ್ ಅವೇ ಪ್ರೊಸೀಜಿಂಗ್. ಅರ್ಧ ಅರ್ಧ ಎಗ್ ಮಿಕ್ಸಿಂಗ್ ನಾನು ಪಾಡೊಂದಿಲ್ಲ. ಅಡ್ಬೊಕ್ಕ ರಡ್ಡ್ ಸ್ಲೈಸ್ ಬ್ರೆಡ್ಲ ದೀವೊಂದಿಲ್ಲ. ಒರಿದಿನ ಎಗ್ ಮಿಕ್ಸಿಂಗ್ ನಾನು ಐತ ಮಿಕ್ಸಿತ್ತೆ ಪಾಡೊಂದಿಲ್ಲ. ಸರಿಟೆ ಫ್ರೈ ಆವಡು ಒಂಜಿ ಸೈಡ್ ಸರಿಟೆ ಫ್ರೈ ಆಯ್ಬೋಕ ನಾನೊಂದು ರಡ್ಡ್ ಸೈಡ್ಲ ಫ್ರೈ ಮಲ್ಪುವೆ. ರಡ್ಡ್ ಸೈಡ್ಲ ಸರಿಟೆ ಫ್ರೈ ಆತುಂದಿತ್ತೆ. ನಾನು ನನಗೆ ಪ್ಲೇಟ್ಗೆ ನಾನು ಶಿಫ್ಟ್ ಮಲ್ಪುವೆ.